Hey guys, good evening. Welcome back my YouTube channel. ಎಲ್ಲರೂ ಮಾತಿರಲ್ಲ ಸೌಖ್ಯನ ಯಾರಂತೂ ಮಸ್ತ್ ಸೌಖ್ಯಲ್ಲ ಇನ್ನು ಯಾನು ಈವ್ನಿಂಗ್ ವ್ಲಾಗ್ನ ಮಲ್ತೊಂದಿಲ್ಲ ಇನ್ನಿತ್ತ ದಿನ ಟೀನ ಪೂರ ಗಮ್ಮತ್ತು ಅಣ್ಣಿಗಳೊಟ್ಟು ಕೊಂಚ ಶೇರ್ ಮಲ್ಪೇಕೇನ್ಲೆ ಇನ್ನು ಆ್ಯಕ್ಚುಲಿ ಟ್ಯೂಸ್ಡೇ ಆತ ಇಂಕ ಕರೆಂಟ್ ದೆಪ್ಪೇರು ಬಂದು ಇಂಕ ನೆನಪೀಚಿ ನಮ್ಮನಂಚಿದಾದ ಬಂಡ ಅಪ್ರೂಪ ಗೋರ ಕಾಂಡೆಡ್ದು ಕರೆಂಟ್ ದೆತ್ತನ ಬಯ್ಯ ಮುಟ್ಟ ಕರೆಂಟ್ ದೆಪ್ಪೇರು ಅಡೆ ಮುಟ್ಟ ಕೆಲವರು 1 ಗಂಟೆ ಕರೆಂಟ್ ದೆಪ್ಪೇರು ಟ್ಯೂಸ್ಡೇ ಕೂಡ 1 ಗಂಟೆಗೆ ಬರ್ಪುಂಡು ಸೊ ಅಂಚನೆ ಬಂದು ಯಾನು ಬರು ಬಂದು ಕರೆಂಟ್ ಅಂದು ಎಂದನ ಆ್ಯಕ್ಚುಲಿ ನೀ ಎನ್ನ ಮೊಬೈಲ್ದ ಚಾರ್ಜರೇ 30% ಈಚಿತ್ತನು ಸೊ ದಿಯರೆ ಪೋತುಚ್ಚಿ ಯಾನು ಮೇರಿನ ಕಾಂಟೆಲ್ ಹಾಕೋದು ಚಾ ಪೊರ್ದು ಕಡಬುಡ್ದು ತಿಂಡಿ ಕೊರ್ದು ಕಡಬುಡ್ದು ಒಂದು ಆನಗನೆ ಪೊರ್ತ ಬೊಕ್ಕ ಕಾಂಡೆ ವಿಡಿಯೋ ಅಪ್ಲೋಡ್ ಪೊರ ಮಲ್ಪರಿಪುಂಡು ಚಾರ್ಜ್ ದಿಯರೆ ಅಪ್ಪುಜಿ ಅಂಚಾದ ಯಾನು ಬೊಕ್ಕ ದಿಯೋಲಿ ಆತ ಬೊಕ್ಕ ಎನ್ನ ಇಂಚಪಂಡ ಒಂಚೂರು ಚಾರ್ಜ್ ದಿದಿಂದ ಒಂಜಿ 5 ನಿಮಿಷದಿಂದ ಯಾವ ಇಂಕ 100% ಅಪ್ಪು ಅಂಚಾದ ಎನ್ನ ಚಾರ್ಜರ್ ಫಾಸ್ಟ್ ಉಂಡು ಅಂಚಾದ ಯಾನು ಮಸ್ತ್ ಕಾತೆ ಕರೆಂಟ್ ದಾದ ಕರೆಂಟ್ ಅಂದಂದು ಇನ್ನಿ ಪೊಕ್ಕ ತೂಪೆ 20% ಇಪ್ಪನಾಗ ಕರೆಂಟ್ ಪೋಂಡು ಮಸ್ತ್ ವೆಯ್ಟ್ ಮಲ್ತೆ ಇಂಕ ಗೊತ್ತೇ ಇಜ್ಜಿ ಕರೆಂಟ್ ಪೋಪುಂಡು ಬರ್ಪುನೆ ಇಜ್ಜಿಂದ ಮಸ್ತ್ ವೆಯ್ಟ್ ಮಲ್ತೆ ಬೋದ್ನೆ ಇಜ್ಜಿ ನೆಕ್ಸ್ಟ್ ಅಡೆ ಪೋಯ ನನ್ನ ಬರಿತಿಲ್ಲ ಪೋಯ ಕರೆಂಟ್ ಉಂಡ ಪಂತುವರ ಪಂಡ ಎಂಕ್ಲೆ ಇಲ್ಲಾಗ ಕರೆಂಟ್ ಇತ್ತಂಡ ಕೆಲವರ ಅಕ್ಲೆಗೆ ಇತ್ತಂಡ ಎಂಕ್ಲೆಗೆ ಇಪ್ಪುಚ್ಚಿ ಅಂಚಾಪುಂಡು ಅವರವರ ಸೊ ಏನು ಅಡೆಗೆ ಪೋಯ ಅಲ್ಪಲ ಕರೆಂಟ್ ಇಜ್ಜಿ ಬೊಕ್ಕ ಬತ್ತೆ ಇಲ್ಲಾಗ ವಾಪಸ್ ಬೋರ್ ಆಪುಂಡು ಇನಿತ ದಿನಟಿ ಏತ್ ಕಾಮಿಡಿ ಪಂಡ ಮಸ್ತ್ ಬೋರ್ ಆತುಂಡ ದಯಕ್ ಪಂಡ ಒಂಜಿ ನುಪ್ಪು ಕೈಪ್ ಮಲ್ತದ ಟೈಮ್ ಪಾಸ್ ಮಲ್ಪುಗ ಪಂಡ ನುಪ್ಪು ಕಾಂಡೆ ಪುಳಿಯೋಗರೆ ಮಲ್ತಿನ ಎಕ್ಸ್ಟ್ರಾ ಮಲ್ದೆ ನುಪ್ಪು ಸೊ ಅಂಚನೆ ಉಂಡು ನುಪ್ಪು ಮಲ್ಪನಾಗತ್ತೆ ಇಜ್ಜಿ ನೆಕ್ಸ್ಟ್ ಸಾರು ಮಲ್ಪುಡು ಒಂದು ಪಂಡ ಕೋಡೆದೆಲ್ಲ ಬಸಲೆದ ಕೈಪುಂಡು ನನ್ನ ಬಯ್ಯಾಗ ಮಿನಿದಾದ ಅಣ್ಣನ ಮಾಮಿ ಕನತಂಡ ಆಪುಂಡು ಪಂದು ಬಸಲೆದ ಕೈಪು ಸುಮಾರು ನೆಂಕಿ ಯಾವ ಪಂದು ಎಂದಾಲ ಮಲ್ಪರ ಪುರಿಜ್ಜಿ ಸೊ ಈನಲ ಬೇಲೆ ಇಜ್ಜಿ ಪಾತ್ರೆ ದಿಕ್ಕಗ ಪಂಟ ಪಂಪ್ಗೆ ನೀರೇ ಬುರ್ತುಜೀರ ಕಾಂಡೆ ಚೂರ್ಲ ನಲ್ಲಿ ನೀರೇ ಬರ್ಪುಜಿ ಎಂಚ ಪಾತ್ರೆ ದಿಕ್ಕು ನಾನು ಸೊ ಮಸ್ತ್ ವೀಟ್ ಮಲ್ತೆ ಮರ್ಲೆ ಲೆಕ್ಕ ಒಂದು ತಾಲ ಬೇಲೆ ಮಲ್ಪುಗ ಪಂಡ ತಾಲ ಬೇಲೆ ಇಜ್ಜಿ ಮಲ್ಪರೆಗ್ ಅವಾಯ್ ಬೊಕ್ಕ ಮಸ್ತ್ ವೇಟ್ ಕುಂಟು ಪುರ ಆಡ್ದಾರ ಇಪ್ಪುಜಿ ಹಿಂಗೆ ದಯ ಪಂಡನು ಕುಂಟು ಮೀಪೆತ ಡೈಲಿ ಅಪ್ಪಗನೆ ನಾನು ಅರ್ಧ ಪಾಡ್ನು ಎನ್ನಲ್ಲ ಮೇರ್ನಲ್ಲ ಸೊ ಹೆಂಗೆ ಕುಂಟು ಅರ್ಧಾರ ನೆಕ್ಸ್ಟ್ ದಿನ ಬರ್ಪುಜಿ ಮೀಪುನಾಗನೆ ಅರ್ಧ ಪಾಡ್ನು ಕಾತೆ ಇನ್ನಿತ ದಿನಟಿ ಈನ ಪುರ ಮಲ್ದೆ ಪಂಡ ಏಪಲ 9 ಪಾಲಿಶ್ ಕೂತೊಂದು ಪುರ್ಸೋತುಡು ಪಾಡದ್ 4 9 ಪಾಲಿಶ್ ಪಾಡ್ದೆ ಅಂಚನೆ ಏಪಲ ಮೆಹಂದಿ ಪಾಡ್ 4 ಕೂತೊಂದು ಪುರ್ಸೋತುಡು ಮೆಹಂದಿ ಪಾಡ್ದೆ ನೆಕ್ಸ್ಟ್ ಧರ್ಮಸ್ಥಳದ ಬುಕ್ ಉಂಡದ ನಿರಂತರ ಸೊ ಅವೇನು ಕೂತೊಂದು ಓದುದೆ ನೆಕ್ಸ್ಟ್ ಈನ ಪೂರ ಮಲ್ದೆ ಇಂಕೆ ಗೊತ್ತುಜಿ ಸೊ ಅವೇನು ಮತ್ತೆ ನಿಂಗಳೊಟ್ಟಿಗೆ ಶೇರ್ ಮಲ್ಪರುಂಡತ್ತ ಇನ್ನು ಇಟ್ಟು ಚಾರ್ಜ್ ಇತ್ತಿಜಿ ಖಾಲಿ 1% ಇತ್ತೇನೆ ದಯಪಂಡ ಬೊಕ್ಕ ದೀದುಂಡದ ಬೊಕ್ಕಲ ಒಂಜಿ 20% ಇಪ್ಪು ನಾವು ಫುಲ್ ಬೋರ್ ಒಂದುಂಡು ಬೊಕ್ಕ ತೂಕಂದ ಒಂದುಂಡು ಒಂಜಿ 10% ಮಲ್ಪಕಂದ ಇನ್ನು ಬೊಕ್ಕ 10% ಚಾರ್ಜ್ ಬತ್ತನು ಬೊಕ್ಕ ಅಮ್ಮಡು ಅಂತೆ ಪಾತೇರಿ ಅಮ್ಮಡು ಪಾತೇರ್ದು ಫುಲ್ ಖಾಲಿ ಉಂಡು ಬೊಕ್ಕ ನೆಕ್ಸ್ಟ್ ಒಂಚೂರು ಪೂ ಕಟ್ಟುನ ಮಲ್ತೆ ಸೊ ಏನ ಪೂರ ಮಲ್ದವನು ಎಂಕೆ ಗೊತ್ತು ಸೊ ಏನಿತ ದಿನಟ್ಟು ವೆರಿ ಬೋರಿಂಗ್ ಡೇ ಬಂದು ಪನೋಲಿ ಸೊ ನಿಕ್ಲೆಗ್ಲೆ ಇಂಚ ಆತನ ಪಂದು ಹೆಂಗೆ ಕಮೆಂಟ್ ಬಾಕ್ಸ್ರೆ ಕಮೆಂಟ್ ಮಲ್ಪಲೆ ಆನಿವರೆ ಹೆಂಗೆ ಇಂಚನೆ ಆದಿತ್ತಂಡೆ ಸೊ ಕರೆಂಟ್ ಇಪ್ಪನಾಗ ಚಾರ್ಜ್ ದೀಪು ನಿಜ್ಜಿ ಕರೆಂಟ್ ಪೋಯ್ ಬೊಕ್ಕ ಎನ್ನು ಚಾರ್ಜ್ ದಿ ಹೊಡಿತನ ತಾಪಂದು ಸೊ ವೆರಿ ಬೋರಿಂಗ್ ಡೇ ಇನಿ ಸೊ ಇನ್ನು ಒಂಚು ಬಯ್ಯಡು ಪ್ರಸನ್ನ ಶೆಟ್ಟಿ ಬೈಲೂರುಳ್ಳ ಇರತ್ತ ಈ ಮಜಾ ಭಾರತಡು ಪೂರ ಮಲ್ದೇರು ಎಂಕಲ್ಲ ಬೈಲೂರ್ದಾರು ಸೊ ಅರ್ನ ಇನಿ ನಾಟಕ ಉಂಡು ಅಷ್ಟಮಿ ನಾಟಕ ಬಂದು ಸೊ ಐಕ್ ಬೈಯಗೆ ಬೋರುಂಡು ಯಾನ ಮಾಮಿ ಅಂಚನೆ ಮೈತಿದ್ದಿ ಸೊ ಅಡೆ ಪೋಂಡ ನಿಕ್ಲಿಗೆ ಬೊಕ್ಕ ಯಾನ್ ಲಾಗನ ಕಂಟಿನ್ಯೂ ಮಲ್ಪೆ ಸೊ ಇತ್ತೆ ಒಂಚೂರು ಲೈಟಾಗಿ ಚಾ ಪರ್ಕಂದುಲ್ಲೆ ಏಪಲ ಮ್ಯಾಗಿ ಮತ್ತು ಮಲ್ಪುಜಿ ಸೊ ಇನಿ ಒಂಜಿ ಮಲ್ತದ್ದು ತಿನ್ಕಂದ ಒಂದುಂಟು ಸೊ ಅವೆಲ್ಲ ನಿಗಳೊಟ್ಟಿಗೆ ಶೇರ್ ಮಲ್ಪು ಬನ್ನಿ ಫಸ್ಟ್ ಚಾಕ್ ದೀಕ ಹೆಂಗೆ ಕೊಡ್ತಿ ಯಾವ ಸಕ್ಕರೆ ನಾನೊಂಚೂರು ಸಕ್ಕರೆದಲ್ಲ ಲವ್ ಜಾಸ್ತಿ ಇಂಕೊಂತೆ ಸಕ್ಕರೆ ಬಣ್ಣ ಮಸ್ತ್ ಇಷ್ಟ ಚಾಕೊಂಚೂರು ಸಕ್ಕರೆ ಜಾಸ್ತಿ ಇತ್ತು ಬಟ್ ಶುಗರ್ ಬರ್ಪುಂಡು ಜಾಸ್ತಿ ಸಕ್ಕರೆ ಬೆಳ್ಳಿ ಸೊ ಗೈಸ್ ಚತ್ತ ಪುಡಿತುಲಿ ಈತಿ ಖಾಲಿ ಯಾವ ಲೈಟ್ ಅದು ಯಾವ ಇತ್ತು ಸೊ ಖಾಲಿ ಆತಂಡು ನೆಕ್ಸ್ಟ್ ನೆಟ್ಟೆ ಬಸಳೆದ ಕೈ ಒಂತೆ ಎತ್ತಂಡ ಅದು ಬೊಕ್ಕ ಇತ್ತ ಮಲ್ತೆ ನಾನು ಕೈಪು ಬೇಳೆ ಸಾರು ಮಲ್ದೆ ಮಿಕ್ಸ್ ಮಲ್ಪುಡೋ ಚಾಯ್ ಒಂದುಂಡು ನೆಕ್ಸ್ಟ್
ಇಂಚಿ ಸೈಡ್ ಮ್ಯಾಗಿ ದೀಕ ಮ್ಯಾಗಿ ಒಂಜಿ ಏತ್ ಈಸಿ ಅತ್ತ ಗೈಸ್ ಮನ್ಪರೆ. ಸೊ ನೆಟ್ ನೀರು ದಿತ್ತೆ ನೆಟ್ ಚಾ ಒಂದುಂಡು ಮ್ಯಾಗಿ ಬೊಕ್ಕ ಫುಲ್ ಯಾನೆ ಹೆಚ್ಚಿನ ಮಲ್ಪ ಬಣ್ಣ ನೀರು ದೀದು ಫುಲ್ ಕೊದ್ಪಾದು ಮಸಾಲ ಪಾಡ್ವೆ ಚೂರು ಕೊದ್ಪಾವೆ ಅಡಿ ಬೊಕ್ಕ ಮ್ಯಾಗಿ ಪಾಡ್ವೆ ಊರೆಲ್ಲ ಒಟ್ಟಿಗೆ ಬಣ್ಣ ಟೇಸ್ಟ್ ಬರ್ಪುಜಿ. ಪೂರ ಜನ ಕೆಲವು ಜನ ಪೇಷನ್ಸ್ ಇಪ್ಪುಜಿ ಪೂರ ಒಟ್ಟಿಗೆ ಪಾಡ್ವೇರು. ನಾನು ಬೇತೆ ಬೇತೆ ಪಾಡ್ವೆ. ಸೊ ಇನ್ನು ಚಹಾ ಮಲ್ಕೊದ್ದಿಂಡು. ಸೊ ಹೆಂಗೆ ಚಹಾ ಆದ್ನಾಗನೇ ಮ್ಯಾಗಿ ಅವು ಬೀಗ ಬೀಗ ಬೊಕ್ಕ ಹೆಂಗೆ ಕಾಪ್ನ ಪೇಷನ್ಸ್ ಇತ್ತು ಮೂಲ ಕೊತ್ತಿಗೆ ಅವು ಮಲ್ತಡೆ ತೊಟ್ಟಿದ್ದ ಶಬ್ದಕ್ಕೆ ಏನು ಕೂಡಲೇ ಬರ್ಪೀರೇನ ಪಿರಾರ್ದು ಇಂಚನೆ ಮಲ್ತೊಂದು ಹೋಯ್ತೆ ಪೌಡರ್ ಪಾಡೋ ಒಂದಿಲ್ಲ. ಸೊ ಗೈಸ್ ಎರೆಗ್ ಮತ ಮಲ್ಲಾಯಿ ಬೊಕ್ಕಲ ಮ್ಯಾಗಿ ಇಷ್ಟ ಪಂದೆಂಕ ಕಮೆಂಟ್ ಬಾಕ್ಸ್ಡು ಕಮೆಂಟ್ ಮಾಡ್ಕೊಡು. ದಾಯಪಂಡ ಜೋಕ್ಲೆಗ ಆಲ್ಮೋಸ್ಟ್ ಮ್ಯಾಗಿ ಪಂಡ ಇಷ್ಟ ಇಪ್ಪುಂಡು. ಅಂಡ್ ಮಲ್ಲಾಯಿ ಬೊಕ್ಕಲ ಮದ್ಮೆ ಆತಿನಕಲು ಕೆಲವು ಜನ ಅಂಚನೆ ಕಾಲೇಜ್ ಪೋಪುನಕದ ಗರ್ಲ್ಸ್ಗೆ ಆದಿಪ್ಪು ಎರೆಗ್ ಮತ ಮ್ಯಾಗಿ ಇಷ್ಟ ಇತ್ತೆಲ್ಲ ಪಂದೆಂಕ ಕಮೆಂಟ್ ಬಾಕ್ಸ್ಡು ಕಮೆಂಟ್ ಮಾಡ್ಕೊಡು. ದಾಯಪಂಡ ಯಾಂದಲ ಆತಿನ ಇಷ್ಟ ಮನ್ಸಿಗೆ ಬಟ್ ಕೆಲವರ ಅಪರೂಪವರು ತಿಂದ ಬಟ್ ಜಾಸ್ತಿ ಎಲ್ಲ ತಿಂದ್ರೆ ಬಲ್ಲಿ ಎಡ್ಡ ಹತ್ತಿಚ್ಚಿ ಇವಾಗ ಪಂಡ ಕೆಲವು ಚಂತ ಬ್ರೇಕ್ಫಾಸ್ಟ್ ಮಾರ್ನಿಂಗ್ ಕಾಂಡೆ ಜೋಕ್ಲೆಗ್ ಮ್ಯಾಗಿ ಕೊರ್ಪೇರ ಅಂಚದು ಮ್ಯಾಗಿ ಕೊರೊಡ್ಚಿ ಆಯ್ನ ಹತ್ತಿನಿಂಗಲ್ಲ ಜೋಕ್ಲೆಗ್ ಒಂದು ರೈಸ್ ಐಟಮ್ ಕೊರ್ಲೆ ಪಲಾವು ಚಿತ್ರಾನ್ನ ಸಮಥಿಂಗ್ ಇಂಚ ಮಾತ ಕೊರ್ಲೆ ದಾಯಪಂಡ ಬಯ್ಯಡ್ ಕೊರ್ಲೆ ಮ್ಯಾಗಿ ಒಂಜಿ ಸ್ನ್ಯಾಕ್ಸ್ಗೆ ಅದು ಅವಂಡ ಮಲ್ಲೆ ಇಚ್ಚಿ ಬಟ್ ಮಾರ್ನಿಂಗ್ ಮ್ಯಾಗಿ ಮಾತ ಕೊರ್ರ ಪೋರ್ಚಿ ಜೀವ ಎಡ್ಡತ್ತು ಸೊ ಅಂಚ 2 3. ಸೊ ನಾನು ಅಡಿಗೆ ರೂಮ್ ಬತ್ತಿ ಕೂಡಲೇ ಶುರು ಮಲ್ಪೇರು ಪಾರ್ದು ಬರೀಗ ಕಂಡೆ ಪಾರ್ದೆಲ್ಲ ನಲ್ಲ ಪರ್ರ ಪುಡ್ಸೋತಿಜ್ಜ ಇಲ್ಲಿಗೆ ಬಲೆ ವೇಸ್ಟ್ ಮಲ್ಪೇರ್ಗಾಯ್ತಾಗಲ್ಲ ಪರ್ಪು ಚೇರು ಫೈನಲಿ ಎಂದ ಮ್ಯಾಗಿ ರೆಡಿ. ಸೊ ಮ್ಯಾಗಿಲ ಚಾಲ ಪರೊಂದುಲ್ಲ ಈವ್ನಿಂಗ್ ಜಾಸ್ತಿ ಅದು ಚಾ ಮಾತ್ರ ಪರ್ಪೆ ಇಂದಾನು ಒಂಚೂರು ಬಡ ಒಂದುಂಟು ಹೆಂಗೆ ಕರೆಂಟ್ ಇಜ್ಜಿ ಬಂದು ಬೇಜಾರಡೆ ಬೇಗ ಒನಸ್ ಮಲ್ತದು ಅರ್ಧಂಬರ್ಧ ಒನಸ್ ಮಲ್ತದು ಬೇಜಾರಡೆ ಜೇಸೊಂದೆ ಪೆಟ್ಟದಿಂಪ ಜೇಸೊಂದೆ ಅಂಚದು ಇನ್ನು ಜೋರು ಬಡ ಒಂದು ಯಾನ್ ನಿಕ್ಲಿಗೆ ಬೊಕ್ಕ ನಾಟಕದಲ್ಲಿ ಹೋಗ್ಬೋದು ಲಾಗ್ನ ಕಂಟಿನ್ಯೂ ಮಾಡ್ಪೆ. ಸೊ ಏರ್ ಮಾತ ಡೈಲಿ ಲಾಗ್ಸ್ ತೊಗೊಂಡಿದ್ದಾರೆ ಅಂಚನೆ ಕಮೆಂಟ್ ಮಂತೊಂದಿದ್ದಾರೆ. ಸೊ ನಿಕ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್. ಸೊ ಏರ್ ಕಮೆಂಟ್ ಮಂಚಾರ ಕೆಲವು ಜನ ಕಮೆಂಟ್ ಮಂತೊಂದು ಇಪ್ಪೇರು. ಸೊ ಹೆಂಗಂತೂ ಖುಷಿ ಅಪ್ಲು. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಗಲ ಕಮೆಂಟಿಗೆ. ಸೊ ಏನ್ ಬೊಕ್ಕ ಲಾಗ್ ಕಂಟಿನ್ಯೂ ಮಾಡ್ಪೆ. ಕಲಾವಿದರಿಗೆ ಭಾರಿ ಪ್ರೋತ್ಸಾಹ ಕೊಡ್ತಿನಾರು ಉದಯಣ್ಣ ಇರಲೆ ಈ ಪೊರ್ತುಲು ಯಾರು ಮೋಕೆಡ್ ಎತ್ಕೊಂದಿಲ್ಲ ಪ್ರಶಸ್ತಿ ವಿಜೇತೆ ನವೀನ್ ಟಿ ನಮ್ಮೊಟ್ಟಿಗೂ ನವೀನ್ ಟಿ ಥ್ಯಾಂಕ್ ಯು. ನಂದಿ ನಮ್ಮೊಟ್ಟಿಗೆ ಬಹುಶಃ ನಮ್ಮ ಇಡೀ ತಂಡಕ್ಕೆ ಒಂದು ಜೋರಾದ ಕೈತಾಡಿದೊಟ್ಟಿಗೆ ಮಾತಿರಲ್ಲ ಗೌರವ ಸದಯದ ಮಕ್ಕಳು ಸಿಟಿಗೆ ಉಳ್ಳಾಲ ನಾದಿ ಚಿತ್ರ ವೇದಿಕೆ ಗೌರವ ದಿಕ್ಕೋದಿಪ್ಪಡ ಪಂಪನ ಆಶಯದ ಮುಗಿದದ್ದು ಈ ವೇದಿಕೆಯನ್ನು ಮಾನಾದಿಗೆ ಸಲ್ಲಿಕೆ ಮಾಡ್ತದಲ್ಲ. ಇಂಕುಲ್ ಬರಡು ತುಂಬೆ 5 o'clockಗೆ ಸ್ಟಾರ್ಟ್ ಆದಿತ್ತಂಡ ಡ್ಯಾನ್ಸ್ ಮಾತ ಡ್ಯಾನ್ಸ್ಗೆ ಶಿವಾಲಿ ಬೊಕ ಶಿವಾನಿ ಜಿ ಕನ್ನಡದ ಕುಲ್ ಬತ್ತಿತ್ತೇರು ಆ್ಯಂಡ್ ಆಲ್ಸೋ ಮಸ್ತ್ ಸಿಂಗರ್ ಪೂರ ಇತ್ತೇರು.
ಒಂದು ಪೂರ ಟೀಮ್ ನಮ್ಮನ ಬೈಲೂರ್ದ ಜಿಮ್ ಮಾಸ್ಟ್ರು ಬಂದುಲ್ಲೇರು ಅರ್ನ ಒಂದು ಪೂರ ಟೀಮ್ ಪಿಲಿತ ಸೊ ಅಲ್ಪನೆ ಆಗಲು ಮಲ್ದಿನ ಶೋ ಕೊಂಡು ದಾದ ಪಂಡ ಪಿಲಿ ನಲ್ತದೆ ಆಗಲ್ನ ಸ್ಟೋರಿ ಸ್ಟೇಜ್ ಇದ್ದೇ ಸ್ಟಾರ್ಟ್ ಆಪುಂಡು ಈಗಂತೂ ನನಗೆ ಭಾರಿ ಬೇಜಾರಾಗ್ತದೆ ಈತ್ ಮಲ್ಲ ಚೂವಗು ಈತ್ ಎಲ್ಯ ಒಂದು ಪೀಕ್ ದಂಡಕದ ಕಪ್ಪ ಅದನ್ನ ಮಲ್ಕೊಂಡಲ್ಲ ಆಂಗ್ಲ ಬಡವೇರ ಒಂದು ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಥರ್ಡ್ ಪ್ರೈಸ್ ಅಂಚನ್ನ ಸಮಾಧಾನಕರ ಬಹುಮಾನ ಪಾರ್ಟಿಸಿಪೇಷನ್ ಪ್ರೈಸ್ ಇಂಚೆತ್ತನ ಇನಿತ ಲಾಗ್ ಎಂಚೆತ್ತನ ಪಂದ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಅಂಚನೆ ನಾಟಕದ ವಿಡಿಯೋ ಜಾಸ್ತಿ ನಿಕ್ಲಿ ಕ್ಲಿಪ್ಪಿಂಗ್ಸ್ ಒಂತ ಪಡಿಯಬೇಕು ನಿಕ್ಲಿಗ್ಲ ಬೋರ್ ಆವುದುದು ಸೊ ಅಂಚದ ಸೊ ಎಂಚೆತ್ತನ ನಮ್ಮನ ಬೈಲೂರ್ದ ಟೀಮ್ ಅಂಚನೆ ಬೈಲೂರ್ದ ಪೂರ ಜನಕ್ಕಲು ಸೊ ಸಪೋರ್ಟ್ ಮಂತೊಂದಿಪ್ಪಲೆ ವಿಡಿಯೋ ಎಂಡ್ ಮುಟ್ಟ ತುಯ್ಯಾರ ಪಂದು ಇನ್ನೊಂದುಲ್ಲೆ ನೆಕ್ಸ್ಟ್ ಒಂದು ಪೊಸತಿ ವಿಡಿಯೋ ಪತ್ತೊಂದು ಲಾಗ್ ಪತ್ತೊಂದು ನಿಗಲಿದ್ರೋಡು ಬರ್ಪೆ ಅಂಚನೆ ಓ ಮತ ವೀಡಿಯೋಸ್ ಮೂಡು ಬಂದು ಕಮೆಂಟ್ ಬಾಕ್ಸ್ದ ಕಮೆಂಟ್ ಮಲ್ಪಲೆ ಐನಾತ್ ಏನು ಪೂರ ಎಕ್ಸ್ಪೆಕ್ಟ್ ಮಲ್ಪೋರು ಏನಿರ್ತದೆ ವಿಡಿಯೋ ಪೂರ ಕಮೆಂಟ್ ಬಾಕ್ಸ್ದ ಕಮೆಂಟ್ ಮಲ್ಪಲೆ ಚಾಲೆಂಜ್ ವೀಡಿಯೋಸ್ ಮತ್ತು ಮೊಗಲ್ ಫ್ರೀ ಪುನಃ ಆಗೋನೊಟ್ಟು ಪೂರ ಮಲ್ತು ನಿಗಲೊಟ್ಟಿಗೆ ಶೇರ್ ಮಲ್ಪೆ ಸೊ ಇತ್ತೆ ಪೂರ ಬ್ಯುಸಿ ಉಳ್ಳೇರು ಅಲ್ಲಿಗೆ ಎಕ್ಸಾಮ್ ಆವೊಂದುಂಡು ಆ್ಯಂಡ್ ಮಾಮಿ ಬೇಲೆ ಪೋಂದುಲ್ಲೇರು ಸೊ ಮೇರ್ಲಾತೆ ನಾನು ಒಂಜು ವಾರದ ಮೆಟ್ಟಿಗೆ ಇಜ್ಜೇರು ಬೇಲೆಗೆ ಸುರತ್ ಕಲ್ಲಿಗೆ ಪೋಂದುಲ್ಲೇರು ಸೊ ಒಂತೆ ಜನ ಪೂರ ಬ್ಯುಸಿ ಇಲ್ಲೇರು ಅಂಚದು ಚಾಲೆಂಜ್ ವೀಡಿಯೋಸ್ ಮತ್ತು ಒಂಚೂರು ಕಮ್ಮಿ ಆ್ಯಂಡ್ ಎಂಕ್ ಸೆಲ್ಫ್ ದಾದಂಡಲ ಚಾಲೆಂಜ್ ಕೊರ್ಪುನೊಂದಂಡ ಸಿಂಗಲ್ ಅದೇನಂಡಲ ಚಾಲೆಂಜ್ ಕೊರ್ರೆ ಇಷ್ಟ ಇತ್ತಂಡ ಕೊರೋಲಿ ಸೊ ಕಮೆಂಟ್ ಬಾಕ್ಸ್ಡ್ ಆಯ್ನಂತ ಕಮೆಂಟ್ ಮಾಡ್ತೀನಿ ಸೊ ಈ ವ್ಲಾಗನ್ನು ಇಡಿಗೆ ಏನು ಬಂತಂದರೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಥ್ಯಾಂಕ್ ಯು ಬಾಯ್.